ಮಾತೆರೆಗಳ ಬುಡಲ್ದಿಂಜನ ಅಸ್ಸಲ್ ಮೇಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗು ನಿಖಲೇನ ಮಾತೆರೆಲ್ಲ ಆತ್ಮೀಯ ವಾಹಿನಂಚಿಟ್ನ ಸ್ವಾಗತ ಮಲ್ತೊಂದಲ್ಲ ನಮ್ಮ ಇನ್ನು ಈ ವಿಡಿಯೋ ತೆರೆಯೋನಗ ಕೋಡೆದ ದಿನ ಪಂಡ ಶುಕ್ರವಾರ ದಾನಿ ಶೇರ್ ಮಾರ್ಕೆಟ್ ಏನು ಚೆತ್ತಿನ ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋಡು ಮೈನಸ್ ಇತ್ತಂಡ ಅತ್ತು ಪ್ಲಸ್ ಇತ್ತಿನ ಪನ್ಪನ ತೆರೆಯೋನಂಚಿಟ್ನ ಪ್ರಯತ್ನ ಮಲ್ಪಗ ಅವೇಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನ್ನಿತ ಈ ವಿಡಿಯೋನು ಶುರು ಮಲ್ಪಗ ಈ ವಾರದ ಶೇರ್ ಮಾರ್ಕೆಟ್ ಅಕೇರಿದ ದಿನ ಶುಕ್ರವಾರ ಶೇರ್ ಮಾರ್ಕೆಟ್ ಏನಕ್ಕೆ 11,513 ರೂಪಾಯಿ ಮೈನಸ್ ಲಾಸ್ ಆತಂಡು ಗುರುವಾರದಾನಿ ಏನಕ್ಕೆ ಪ್ಲಸ್ ಇತ್ತಂಡು ಸೊ ಅಂಚನೆ ಈ ವಾರ ಆಲ್ಮೋಸ್ಟ್ ಪ್ಲಸ್ ಡೇ ಇತ್ತಂಡು ಆಂಡ ಅಕೇರಿದ ದಿನ ಶೇರ್ ಮಾರ್ಕೆಟ್ದ 11,513 ರೂಪಾಯಿ ಲಾಸ್ ಆತಂಡು ದಯಪಣ್ಣದಂಡ ಈ ವಾರಡು ಶೇರ್ ಮಾರ್ಕೆಟ್ ಎಡ್ಡೆ ಬಲ್ತದಿತ್ತಂಡು ಗುರುವಾರದಾನಿ ಎಡ್ಡೆ ಬಲ್ತಂಡು ಅಂಚದವರ ಹೆಚ್ಚಿನ ಜನ ಅಕ್ಲೆಗೆ ಲಾಭ ತಿಕ್ಕನೇನು ಸೇಲ್ ಮಲ್ಪನಂಚಿನ ಪ್ರಯತ್ನ ಶುಕ್ರವಾರದಾನಿ ಮಲ್ತಾರೆ ಸೊ ಐಕೋಸ್ಕರ ಎನ್ನಡ ಏನ ಮಾತ ಕಂಪನಿ ಉಂಡ ಐಟ್ ಎನ್ಕ್ ಮೈನಸ್ ಬೈ ದಿನ ಹಿಡಿದವರ ಎನ್ಕ್ 11,513 ರೂಪಾಯಿ ಲಾಸ್ ಆತನು ಬೊಕೊಂಜೆ ಏನಪ್ಪ ಅಂದ್ರೆ ಒಂದಿಟ್ಟು ಶೇರ್ ಮಾರ್ಕೆಟ್ ತುಲೆ ಮೈನಸ್ ಪ್ಲಸ್ ಇತ್ತು ನಂಚಿನಾನೆ ಅಂಚನೆ ನಮ್ಮ ಪೋರ್ಟ್ಫೋಲಿಯೋಡು ಓ ಶೇರ್ ಉಂಡು ನಮ್ಮ ಸ್ಟಡಿ ಮಲ್ತದ್ದು ವಾ ಶೇರ್ನ ಬೈ ಮಲ್ದ ವಾ ಕಂಪನಿಗೆ ಹೂಡಿಕೆ ಮಲ್ದ ಒಂದು ಭಾರಿ ಮುಖ್ಯ ಬಾಯ್ ನಂಚಿನ ಯಾನು ಕೆಲವು ವೀಡಿಯೋಡು ಪನ್ಪೆ ನಿಕ್ಲು ಒಂದೇನು ಗೆತೋನ್ಲೇ ಪಂಡದು ಆಡ ಗೆತೋನ್ಲೇ ಅತ್ತು ಏರೇ ಪಂಡಿருந்து ಏರ್ಲ ಒಂದೆಟ್ಟು ಸಬ್ಸ್ಕ್ರೈಬ್ ಆಯ್ ನಂಚಿಟ್ನ ನಮ್ಮ ಒಟ್ಟುಗು ಶೇರ್ ಮಾರ್ಕೆಟ್ನ ಕಲ್ಪರಿಗೋಸ್ಕರ ಒಂದೇ ತೊಟ್ಟಿಗೆ ಸೇರೊಂದು ನಿಕ್ಲೇನ ಸ್ಟಡಿ ಮಲ್ತೊಂದು ಎಂಕ್ಲು ಪನ್ಪನಂಚಿನ ಕಂಪನಿ ಆದಿಪ್ಪು ಅತಂಡ ಹೊಸತ್ತು ಕಂಪನಿ ಆದಿಪ್ಪು ನಿಕ್ಲು ಸ್ಟಡಿ ಮಲ್ತೊಂದು ಹೂಡಿಕೆ ಮಲ್ಪಲೆ ದಾಯ ಪಂಡ ಶೇರ್ ಮಾರ್ಕೆಟ್ ರಿಸ್ಕ್ ಉಂಡು ನಿಕ್ಲೆಗೂ ಗೊತ್ತಿಪ್ಪಡು ನಿಕ್ಲು ಏತಿ ರಿಸ್ಕ್ ದೆತ್ತೋನೊಲಿ ಎನ್ನಿಲಿ ಒಂಜಿ 5 ವರ್ಷಡು 10 ವರ್ಷಡು ನಿಕ್ಲೆಗೂ ಮ್ಯಾಕ್ಸಿಮಮ್ ಏತಿ ರಿಸ್ಕ್ ದೆತ್ತೋನೊಲಿ ನಿಕ್ಲೆಗೆ 1 ಲಕ್ಷ ಮುರ್ಕುಂಡಲ ಮಲ್ಲೆತ್ತ ಪನ್ಪರಂಚಿನ ನಿಕ್ಲೆಗೆ ಗೊತ್ತು ಬೋಡು ಒರಿಯೊರಿಯನ್ನ ಒಂಜೊಂಜಿ ಕೆಪಾಸಿಟಿ ಇಪ್ಪುಂಡು ರಿಸ್ಕ್ ಇದೆ ತೊಂದಂಚಿನ ಸೊ ಐಕೋಸ್ಕರ ಸ್ಟಡಿ ಮಲ್ತೊಂದು ಕಲ್ತೊಂದು ಪತ್ತೊಂದು ದಯ ಪಣದ ಇತ್ತ ಎನಡ ಏನು ಮಾತ ಉಂಡು ಯಾನ್ ನಿಕ್ಲೆತ್ತು ಇಪ್ಪ ಪ್ಲಸ್ ಆತಂಡು ಮೈನಸ್ ಆತಂಡು ಉಂದೆಂತದು ನಿಕ್ಲು ಖಾಲಿ ಪ್ಲಸ್ದಾನೆ ತೋರ್ಚೆ ಮೈನಸ್ಲ ಆಪುಂಡು ಲಾಂಗ್ ಟರ್ಮ್ಗೆ ತೋರೆ ಪೊಪ್ಪುಂಡ ಶೇರ್ ಮಾರ್ಕೆಟ್ ಕಾಸು ಮಲ್ಪರೆ ಆಪುಂಡು ಪನ್ಪುನಂಚಿನ ಎನ್ನ ಅನುಭವ ಯಾನ್ 4 ವರ್ಷದಿಂಚೆ ಮಾರ್ಕೆಟ್ ಉಳ್ಳೆ ಸೊ ಯಾನ್ ಪ್ಲಸ್ ಉಳ್ಳೆ ಐಕೋಸ್ಕರ ಯಾನ್ ಪಣಂದಿಲ್ಲ ಯಾನ್ ಸ್ಟಡಿ ಮಲ್ತದು ಅಂಚತ್ತು ಇನಿ ಒವ್ವೇ ಒಂಜಿ ವೀಡಿಯೋ ತೂದು ಆತನ ಇನಿ ಕಂಪನಿ ಎಡ್ಡ ಬಲ್ತುಂಡು ಪಂಡದು ಮಡದನಿ ಐకపోదు ದುಡ್ಡು ಪಾಡ್ರೆ ಭಾರಿ ಎನ್ನಿದು ಒಂದಕ್ಕೆ ಪಾಡೋಲ್ಯ ಏತೋ ಜನ ಎಂಕ್ಲು ಏತೋ ಸರಿ ಎಂಕ್ಲು ದುಡ್ಡು ಪಾಡ್ದಿಪ್ಪ ಆಂಡ ಬೊಕ್ಕ ಗೊತ್ತಪ್ಪಡು ಎಂಕ್ಲು ಒಂದು ಎಂಕ್ಲೆಡ್ದು ಮಿಸ್ಟೇಕ್ ಆಂಡ್ ಆ ಮಿಸ್ಟೇಕ್ನು ಬೊಕ್ಕೊಂಜಿ ಕಂಪನಿ ಕಲ್ಪನಂಚಿನ ಪ್ರಯತ್ನ ಮಲ್ತದೆ ಸೊ ಎವರೇಜ್ ಮಲ್ತದು ಎನ್ನ ಮಸ್ತ್ ಕಂಪನಿ ಎನ್ನ ಮೈನಸ್ ಇತ್ತೆಲ್ಲ ಉಂಡು ಕೆಲವು ಕಂಪನಿ 2 ವರ್ಷದಿಂಚೆ ಮೈನಸ್ ಇತ್ತಂಡು ಆಂಡ 5 ಬೊಕ್ಕ ಅವು ಎವರೇಜ್ ಕೊರೊಂದು ಬರ್ತದೆ ಇತ್ತೆ ಪ್ಲಸ್ಡ್ ಆತಂಡು 30-31% ಇತ್ತೆ ರಿಟರ್ನ್ ಕೊರೊಂದುಂಡು ಸೊ ಶೇರ್ ಮಾರ್ಕೆಟ್ ಒಂದು ಪೂರ ನಾರ್ಮಲ್ ಆಯ್ನಂಚುನ ಅದಕ್ಕೋಸ್ಕರ ನಮ್ಮ ಫಸ್ಟಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪರೆ ದುಂಬು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಸ್ಟಡಿ ಮಲ್ಪಲೆ ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ಪಲೆ ಅವೇಡ್ದು ಬೊಕ್ಕ ಶೇರ್ ಮಾರ್ಕೆಟಿಗೆ ಹೂಡಿಕೆ ಮಲ್ಪಲೆ ದಾಯಪಡಂದ ಬಂಗ ಬರ್ತದೆ ನಮ್ಮ ಬೆನ್ಪಣಂಚಿನ ದುಡ್ಡು ಸೊ ಏರ್ನ ಪಾತ್ರಕ್ಕೆ ಏನೊಂದು ಏರ್ನ ವೀಡಿಯೋ ತಗೊಂಡು ಆತನ ಎನ್ನ ವೀಡಿಯೋ ತಗೊಂಡು ನಿಖಲು ಹೂಡಿಕೆ ಮಲ್ತದೆ ಎಲ್ಲ ಲಾಸ್ ಮಲ್ತ ನೋಡ್ತೀವಿ ಪನ್ಪಣಂಚಿನ ವಿನಂತಿದ ಒಟ್ಟಿಗೆ ನಮ್ಮ ಅಪ್ಡೇಟ್ ಸೊ ಅಂಚನೆ ಏರ್ ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದಾರೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚನೆ ನಮ್ಮ ಫ್ರೆಂಡ್ ನಕ್ಲೆ ಮಾತ್ರೆಗಳ ತೆರಿಪಲೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಕಲ್ತೊನ್ಗ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತೊನ್ಗ ತೆರಿಯೊಂದು ಕಲ್ತೊಂದು ಹೂಡಿಕೆ ಮಲ್ತೊಂದು ಶೇರ್ ಮಾರ್ಕೆಟ್ ಕಾಸು ಮಲ್ಪಗ ಪನ್ಪಣಂಚಿಟ್ನ ಹೆಡ್ಡೆಪ್ಪದ ಒಟ್ಟಿಗೆ ಮಾತ್ರೆಗಳ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದವಾಗ ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಭಾರತ್.